ಬರ್ಪುಣ ಒಂದು ದಾಯ ಹತ್ತು ಸ್ಪೀಡ್ ಕೊನೊಂದಿಲ್ಲ ಏ ಪಿದಾಯ್ಪೋ ತನೀಶ್ ಏ ಏನ ತುಳಸಿ ಖುಷಿ ಪೋಡಿದು ಕುಲ್ಲುದುಂಡು ಗುಡ್ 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 ತನೀಶ್ ಮಾತ್ರ ಹೊರ ಬೂರುಂಡು ನೈಸ್ ನೈಸ್ ಎನ್ನ ಕೈತಲ್ ಬರೋಚಿ ಗುಡ್ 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 ಒಂದು ನೆಕ್ಸ್ಟ್ ಡೇ ಆ್ಯಕ್ಚುಲಿ ಎಕಾಡ್ ತೂಯಿನ ನಿಕುಲು ಮಂಡೇದ ಕ್ಲಿಪ್ಪಿಂಗ್ ಒಂದು ಟ್ಯೂಸ್ಡೇ ಕಾಂಡೇದ ಕ್ಲಿಪ್ಪಿಂಗ್ ದೀಪಾವಳಿ ಮಸ್ತ್ ಕೈತಲ್ ಬರೋದು ನೋಡಿ ಹೇ ವೇಟ್ ಆ್ಯಕ್ಚುಲಿ ಆ ನಿಕಲೇನು ವೆಲ್ಕಮೇ ಮಲ್ದ ಜೊತೆ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಸೊ ಟ್ಯೂಸ್ಡೇ ಕಾಂಡೇನೆ ಲಕ್ಕದಿ ಸ್ಕ್ರೀನಲ್ಲಿ ಏನು ಫಸ್ಟ್ ದೆತ್ತದಿ ಒಂದುಳ್ಳೆ ದಾಯಪಂಡ ದೀಪಾವಳಿ ಕೈತಲ್ ಬರೋದು ಸ್ಕ್ರೀನ್ದ ಬೆಲೆ ಮಲ್ಲ ಬೆಲೆ ಒಂಜೊಂಜೆ ಕೊನೆದ ಸ್ಕ್ರೀನ್ ಎತ್ತದು ವಾಶ್ ಇಟ್ ಪಾಡ್ವೆ ಯಾನ ಸೊ ಇನಿ ಐತೆ ಓವೋ ದೆಪ್ಪೊಡೊಂದು ಮನಸ್ಸು ಅವನುಂಡು ಅವಿನ ಪೂರ ಸ್ಕ್ರೀನ್ ದೆತ್ತೊಂದುಲ್ಲೆ ವಾಶ್ ಇಟ್ ಪಾಡ್ಗ ಅಂದು ಕಿಚನ್ದ ದೆತ್ತೆ ಇತ್ತೆ ಒಂಜಿ ರೂಮ್ದ ಸ್ಕ್ರೀನ್ಲ ದೆತ್ತೊಂದುಲ್ಲೆ ಆಯ್ತಾ ಹುಕ್ಕು ಏಪಲ ಮಿಸ್ ಆಪುಂಡು ಅವೆ ಐಗೋಸ್ಕರ ಫಸ್ಟ್ ಅವಿನ ಕಣ್ಣು ತೋಜುನ ಲೆಕ್ಕ ಡೈನಿಂಗ್ ಟೇಬಲ್ ದೆತ್ತದು ಇವೊಂದುಲ್ಲೆ ಇಜಿಂಡ ಬೇತೆ ಉಂಡು ಎಕ್ಸ್ಟ್ರಾ ಹುಕ್ ಆಂಡಲ ಈ ಪರಾತನ್ ದಾಯಿ ಏಪಲ್ ಒಂಜೊಂಜೆನೆ ದಕ್ಕದ ಪಾಡು ಐಗೋಸ್ಕರ ಕಣ್ಣು ತೋಜುನ ಲೆಕ್ಕ ಅವಿನ ಡೈನಿಂಗ್ ಟೇಬಲ್ ಇವೊಂದುಲ್ಲೆ ಅಂಚೆನೆ ಇಲ್ಲು ಇಡೀ ನಮ್ಮ ಪೂ ಪಾಡ್ದುಪ್ಪ ಪೂಟಿಡೀ ಧೂಳುಪ್ಪುಡು ಸೊ ಐಗೋಸ್ಕರ ಮಮ್ಮಿ ರಾತ್ರಿನೇ ದೆತ್ತುದಿರಿತೇರೆ ಎಲ್ಲ ಏನು ವಾಶ್ ಮಲ್ಪೆ ಅಂದೆ ಬಟ್ ಯಾನೇ ಅವೇನು ವಾಶ್ ಮಲ್ತು ಬುಡಿಯೇ ಅಂಚೆನೆ ಇತ್ತೆ ಹೆಂಗೆ ಫೀಲ್ ಆಂಡು ಓಕೆ ರಡ್ಡು ಸೈಡ್ದ ಕಂಡಿದ ಮೆಷಿನ್ ಇಡು ನಾನಲ್ಲಿ ಒಂದೇ ಜಾಗ ಇತ್ತುಂಡು ಒಂಜಿ ಸೈಡ್ದ ಕಂಡಿದ ಸ್ಕ್ರೀನನ್ನು ದೆತ್ತದು ಹುಡ್ಕ ಅಂದು ಹಾಲ್ದಲ್ಲ ಒಂಜಿ ಈ ರೋಡ್ ಸೈಡ್ದ ಕಂಡಿದ ಸ್ಕ್ರೀನನ್ನು ದೆತ್ತೊಂದಿಲ್ಲೆ ಅವೆಲ್ಲ ಆಯ್ತೊಟ್ಟಿಗೆ ವಾಶ್ ಪಾಂಡ ನುಂಗುದು ಬರ್ಪುಂಡು ಆ್ಯಂಡ್ ನೆಕ್ಸ್ಟ್ ಡೇ ಆ ಸೈಡ್ದ ಕಂಡಿದ ದೆಪ್ಪೆ ಅಂದು ಉಲ್ಲೆ ಸೊ ಇನಿ ಯಾನು ರೋಡ್ ಸೈಡ್ದ ಕಂಡಿದ ರಡ್ಡು ಮೂಜಿ ಕಂಡಿ ಉಂಡು ಆಯ್ತ ಸ್ಕ್ರೀನ್ ದೆಪ್ಪೆ ಆ್ಯಂಡ್ ವಾಶ್ಗೆ ಪಾಡಿಯೇ ಇತ್ತೆ ಏನ ಕಿಚನ್ದ ಬೇಲೆ ಶುರು ತರೆ ಕಟ್ಟದು ಸ್ಟಾರ್ಟ್ ಮಾಡ್ತೊಂದಿಲ್ಲೆ ಎಂಕುಲು ಇತ್ತೆ ಎಂಕುಲ್ ಪಂಡ ಏರ್ಲ ಇಜ್ಜೆರು ಬರಿಟ್ಟು ಯಾನ್ ಕತ್ತಲೆ ಉಂಡು ಸಾರಿ ದಾದ ಪಂಡ ಎಂಕುಲು ಓದಿನ ಟುಲ್ಲ ಗೊತ್ತುಂಡೆ ಓದಿನ ಒಂದು ಟ್ಯೂಸ್ಡೇ ಬಯ್ಯ ಚೂರು ಪಿದಾಯ್ ಪೋದಿತ್ತೆ ಇತ್ತೆ ಬತ್ತಿನ ಮಾತ್ರ ಇಲ್ಲದು ಟಯರ್ಡ್ ಆಪುಂಡು ಆಯ್ಗ ಮಸ್ತ್ ತನಿಷ್ ಡ್ರೋನ್ ಬಿಡೋರೆ ಕಲ್ತೀನಿ ಕೋಡೆ ಸೊ ಕೋಡೆ ಹಿಡ್ದಿಂಚಿ ಇಡೀ ದಿನ ಡ್ರೋನ್ ಬಿಡ್ದು ಬೇತೆ ದಾಲೆ ಶಾಲೆ ಬತ್ತಿನೇ ಫಸ್ಟ್ ಆಯ್ ಡ್ರೋನ್ ನಾಡ್ದು ಡ್ರೋನ್ ಬಿಡ್ದು ಇತ್ತೆ ಪಿರ ಪಿದಾಯ್ ಪೋದಿತ್ತ ಬತ್ತಿ ಕೂಡಲೇ ಪಿರ ಡ್ರೋನೇ ಬಿಡೋದಿಲ್ಲ ಎಲ್ಲೇ ಶಾಲೆಗೆ ರಜಾ ಚಾರ್ಜ್ ದಿಪ್ಪುನು ಡ್ರೋನ್ ಬಿಟ್ಪುನು ಚಾರ್ಜ್ ದಿಪ್ಪುನು ಡ್ರೋನ್ ಬಿಟ್ಪುನು ಎಲ್ಲೇ ಮೋಸ್ಟ್ಲಿ ರಜಾ ಮೆಸೇಜ್ ಬೈದಿಜಿ ಬಟ್ ರಜೆನೇ ಗೌರ್ಮೆಂಟ್ ಹಾಲಿಡೇ ಕನ್ನಡ ರಾಜ್ಯೋತ್ಸವದ ಒಟ್ ಅದಕ್ಕೋಸ್ಕರ ರಜಾ ಕನ್ನಡ ರಾಜ್ಯೋತ್ಸವಕ್ಕೋಸ್ಕರ ರಜೆ ಸೊ ಮಾತಿರೆಗ್ಲ ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯ ರಾಜ್ಯೋತ್ಸವ ಪನಿ ಕೂಡಲೇ ದಾದೆ ನೆನಪಾಪುಂಡು ಪಂಡ ಪಿರ ಬ್ಯಾಂಗ್ಳೂರು ನೆನಪಾಪುಂಡು ಹೆಂಗೆ ಪರ ಸ್ಟೋರಿ ಪನ್ನರೇ ಇಜ್ಜಿ ಇತ್ತೆ ಸದ್ಯಾಗಿ ಈತೆ ಡ್ರೆಸ್ ಚೇಂಜ್ ಮಂತದ್ದು ಕೈಕಾರ್ ದಿಕ್ಕದು ದೇವಿರಿಗೆ ದೀಪ ಪತ್ತಾರೆ ಉಂಟು ಬದುಕುಡು ದಾದ ಆಂಡಲ ಎಡ್ಡೆನೆ ಇತ್ತೆ ದಾದ ಅವನುಂಡು ಅವಲ ಎಡ್ಡೆನೆ ನನ್ನ ದಾದ ಅಪ್ಪುಂಡು ಅವಲ ಎಡ್ಡೆನೆ ಉಪ್ಪುಂಡು ದುಂಬುದ ಬಗ್ಗೆ ಚಿಂತೆ ಮಲ್ಪರೆ ಬಲ್ಲಿ ವರ್ತಮಾನೋಡು ಜೀವಿಸಾಗ ಮಾತೇರ್ನೊಟ್ಟು ಉಪ್ಪು ಮಾತೇರ್ನ ಲೆಕ್ಕ ತೆಲಿಪು ಆತು ಬುಡ್ದು ಮಾತೇರ್ಲ ಎಂಕಲ್ನಕುಲು ಅಂದು ಹೆಮ್ಮೆ ಪಡೋಚಿ ನಟನೆ ಹಿಡ್ದು ಜಿಂಜದಿನ ಮನುಷ್ಯನ ಪ್ರೇಮ ವಿಷ ಹಿಡ್ದು ಅಪಾಯಕಾರಿ ಅಂದು ಮರಪೊಚ್ಚಿ ಒಂದು ಪೂರ ಕೃಷ್ಣನ ನುಡಿಕುಲು ಎಂಕ್ ಮಸ್ತ್ ಇಷ್ಟ ಆಂಡು ಐಕೆ ನಿಕಲ್ ಎಗ್ಲ ಪನೊಂದುಲ್ಲೆ ಒಂದೇನು ಪೂರ ಎಂಕಲ್ನ ಜೀವನಡು ಅಳವಡಿಸಾಂಡ ಎಂಕುಲು ಜೀವನಡು ನಿಜವಾದ್ಲ ಮಸ್ತ್ ಖುಷಿ ಟುಪ್ಪ ಒಂದು ಆ್ಯಕ್ಚುಲಿ ಓದಿನ ಗೊತ್ತುಂಡೆ ಪಿರ ನೆಕ್ಸ್ಟ್ ಡೇ ಪಂಡ ವೆನ್ಸ್ಡೇ ಡುಲ್ಲೆ ನಾನು ನುಂಗುದಿನ ಸ್ಕ್ರೀನು ದಾದ ಮಲ್ಪುನ ಅಂಚೆನೆ ಮಚ್ಚದಿಯ ರ್ಯಾಪ್ ಜೊತೆ ಸೊ ಪಿರ ತಿಕ್ಕಾದಾಯ್ಬೊಕ್ಕ ಇಂಚಿದ ಹಾಲ್ದ ಪಿರ ಮೂಜಿ ಕಂಡಿದ ಬಾಕಿ ಇತ್ತಂಡತೆ ಅವು ಸ್ಕ್ರೀನ್ ದೆತ್ತದಿತ್ತೆ ಕಂಡಿಡು ಧೂಳ್ ಪೂರ ಒಪ್ಪುನು ಒಂಚೂರು ಐಗೋಸ್ಕರ ಅವೇನು ಪೂರ ಮೈಪುಡ ಅಡೇಗೆ ಕುಡ್ತೆ ಅಂಚನೆ ಸೋಫಾದ ಕಾರ್ನರ್ ಇಡೇಟು ಫುಲ್ಲು ಕಜ್ಜಾವಿತ್ತಣ ಅವೇ ನಾವೇ ನೆಕ್ಸ್ಟ್ ಡೇ ಎಂದು ಪೋಸ್ಟ್ಪೋನ್ ಮಲ್ತೊಂದಿತ್ತೆ ಇತ್ತೆ ಎಂಚನ ಸ್ಕ್ರೀನ್ ದೆತ್ತೆ ಕಂಡಿದ ಧೂಳ್ ಪೂರ ದೆತ್ತೆ ನನದಾಯಿ ವೇಟ್ ಮಲ್ಪುನಂದು ಸೋಫನ್ ಪೂರ ಹೋಯ್ತದು ಆ ಮೂಲೆ ಇಡಿತಿನ ಕಜಾವ್ಲೆನ್ ಪೂರ ದೆತ್ತೆ ಐ ಆಮ್ ಸೋ ಹ್ಯಾಪಿ ಆವೆ ಆ್ಯಕ್ಚುಲಿ ಒಂಚೂರು ಉದಾಸೀನ ಆಪುನು ದಾಯ್ಪಂಡ ಸೋಫನ್ ಫುಲ್ಲು ಒಯ್ಪೋಡು ಬಂಡ ಮಸ್ತ್ ಮಲ್ಲ ಬೇಲೆ ಬಟ್ ಆದ ಮಲ್ಪುನ ಅಂಚನೆ ದಿಯಾರ ಆಪುಜಿ ಅಂಚಾದ ಅಪ್ರೂಪಗೊರ ಸೋಫನ್ ಪೂರ ಹೋಯ್ತದೆ ಅಂದೆತ್ತೊಂದು ಉಪ್ಪೆ ಈಗ ಸ್ಕ್ರೀನ್ ಎತ್ತಿನ ಒಂಜಿ ನೆಪಾಯಿಗೋಸ್ಕರ ಅಲ್ಪ ಕಂಡಿಡಿತಿನ ಧೂಳ ಪೋಂಡು ಅಂಚನೆ ಸೋಫಾದ ಇಡೇಟ್ ಕುಲ್ದಿನ
ಉಳ್ಳ ಪೋಂಡು ಸೋಫಾಡ್ಲ ಒಂಚೂರು ಬಲೆ ಪತ್ತದಿತ್ತಂಡು ಪಿರಾವ್ದ ಸೈಡ್ ಅವಲ ಪೋಂಡು. The next day. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇನಿ ಗುರುವಾರ ಕಾಂಡೆ 9 ಗಂಟೆ ಆಯ್ನಿ ಮಾತ್ರ ಪದ್ಯ ಮಿನಿಕ್ ಏನೊಂದುಂಡ ಯಾನೊಂಜಿ ದಾದೆ ಗೊತ್ತುಂಡೆ ಬೇಜಾರ್ದ ವಿಷಯ ದಾದ ಗೊತ್ತು ಜಿ ದುಂಬುದನೆ ಮ್ಯೂಸಿಕ್ ದಾದಾಂಡಲ್ಲ ಇತ್ತುಂಡ ಬ್ಯಾಕ್ ಗ್ರೌಂಡ್ ಪಾಡುನು ಕಾಪಿ ರೈಟ್ ಆವಂದಿನ ಸಾಂಗ್ಸ್ನೇ ಸೆಲೆಕ್ಟ್ ಮಲ್ತು ಪಾಡುನು ಬಟ್ ಆಲ್ಮೋಸ್ಟ್ ಎನ್ನ ವೀಡಿಯೋಸ್ ಲಾಸ್ಟ್ ವೀಡಿಯೋಗ್ಲ ಕಾಪಿ ರೈಟ್ ಕೊಡ್ತೇವೆ ದಾಯಿಗಂದೆ ಹಿಂಗೆ ಗೊತ್ತು ಜಿ ಎನ್ನ ಪೂರ ವೀಡಿಯೋಸ್ಲ ಕಾಪಿ ರೈಟ್ ದಾದ ಮಲ್ಪುನು ಸೊ ಈ ಸಲ ಮಸ್ತ್ ಕೇರ್ಫುಲ್ ಅದು ತೂದು ಪಾಡೋಡು ಒಂದಿಲ್ಲ ಇದೆ ಪದ್ಯ ಬರೋದು ಹೆಂಗೆ ಟೆನ್ಷನ್ ಅವನುಂಡನ ಬ್ಯಾಕ್ ಗ್ರೌಂಡು ಲೋಡು ದೇವೇರ್ನ ಪದ್ಯ ಬರೋನು ಐಕೊಂಚಿ ನನ್ನ ಕಾಪಿ ರೈಟ್ ಪಾಜೆರಡ ಯಾವ ಓಕೆ ದಾದಿ ಗೊತ್ತುಂಡೆ ವಿಷಯ ಯಾನು ನಿಕಲ್ಲಿ ಕಮ್ಯುನಿಟಿ ಪೋಸ್ಟೆಡ್ ಪಾಡ್ದಿತ್ತೈತೆ ಯಾನ್ ಏಪ ವ್ಲಾಗ್ಸ್ ಪಾಡುವೆ ಅಂದೆ ಇಂಕ ಫುಲ್ ಕನ್ಫ್ಯೂಷನ್ ಆಯ್ತು ದಯಪಂಡ ಇತ್ತೆ ತೂತು ಜಿ ಕೋಡೆ ಮುಟ್ಟ ತೂನಾಗ ಬಯ್ಯ ಮುಟ್ಟ ತೂತೆ ಕೋಡೆ ಬಯ್ಯ ಮುಟ್ಟ ವಾಯ್ಬು ಕ್ಯಾನ್ ಚೆಕ್ ಮಲ್ತಿದ್ದು ಜಿ ಒಂಜಿ 10 ಜನನ 15 ಜನ ದಾದನ ಖಾಲಿ ಆತೆ ಓಟ್ಗೆ ಸೆಲೆಕ್ಟ್ ಮಲ್ತಿದ್ದೀನಿ ಮಾತ್ರ ಹಿಂಗೆ ಸರಿ ಅಂಚ ಕನ್ಫ್ಯೂಷನ್ ಆಡು ಇತ್ತೆ ತೂಪೆ ಬಟ್ 10 ಜನದಲ್ಲ ಆಪ್ಷನ್ ಒಂಜಿ ಸೆಲೆಕ್ಟ್ ಮಲ್ಪರೆ ದಾದ ಉಣ್ಣಿಕಲಿಗೆ ಜಸ್ಟ್ ಆವ ಬೊರ್ಚ ಅನ್ನೊಂಜಿ ಆಪ್ಷನ್ ಸೆಲೆಕ್ಟ್ ಮಲ್ಪರೆಲ್ಲ ವಾ ಆ ಪೋಸ್ಟೆಲ್ಲ ಓದು ಜರ್ನಿಕುಲು ಓದಿ ಬೊಕ್ಕ ಆಯ್ತು ಆಪ್ಷನ್ಲ ಸೆಲೆಕ್ಟ್ ಮಲ್ಪು ಜರಾಡೇಗೆ ಬುಡ್ದು ಬಿಡ್ಪರಿ ಯಾನ್ ದಾಯ್ ಹೋಗ ಕಮ್ಯುನಿಟಿ ಪೋಸ್ಟೆಡ್ ಪಾಡೇನು ಓಕೆ ಎನಿವೇಸ್ ಇತ್ತೆ ಒಂಜಿ ಫೈನಲಿ ಡಿಸೈಡ್ ಮಲ್ತದೆ ನನ್ನಡ್ದು ಬೊಕ್ಕ ಇನ್ನು ವ್ಲಾಗ್ಸ್ ಟ್ಯೂಸ್ಡೇ ಬೊಕ್ಕ ಫ್ರೈಡೇ ಬರ್ಪುಂಡು ಬಯ್ಯ ಕರೆಕ್ಟ್ 5 ಗಂಟೆಗೆ ಬರ್ಪುಂಡು ಟ್ಯೂಸ್ಡೇ ಪಂಡ ಮಂಗಳವಾರ 5 ಗಂಟೆಗೆ ಬೊಕ್ಕ ಶುಕ್ರವಾರ 5 ಗಂಟೆಗೆ ಕರೆಕ್ಟ್ ಆದೆ ನಾವು ವ್ಲಾಗ್ ಮಿಸ್ ಇಜ್ಜಂದೇ ಬರೋಂದೇ ಇಪ್ಪುಂಡು ಇನ್ ಬಿಟ್ವೀನ್ ಬೈ ಚಾನ್ಸ್ ಯಾನ್ ದಾದಾಂಡಲ ವ್ಲಾಗ್ ಮಲ್ತಿಂಡ ಮಿನಿ ಯಾನ್ ಪಿರಾವ್ದ ದಿನ ನಿಕಲೆಗೆ ಒಂಜಿ ಕಮ್ಯುನಿಟಿ ಪೋಸ್ಟೆಡ್ ಮೆನ್ಷನ್ ಮಲ್ತಿದ್ದೆ ಎಲ್ಲೇ ಏನೋ ವ್ಲಾಗ್ ಬರೋದು 8 ಗಂಟೆಗೆ ಅಂದು ಬಯ್ಯಡೆ ಪಾಡ್ದೆ 5 ಗಂಟೆಗೆ ನಡು ಟೇಪಾಂಡದ ವ್ಲಾಗ್ ಮಲ್ತಿಂಡ ಮಿನಿ ಪಿರಾವ್ದ ದಿನ ಮೆನ್ಷನ್ ಮಲ್ಪೆ ಸೊ ನೆಕ್ಸ್ಟ್ ಡೇ ನಿಕಲೆಗೆ ಅವಿನ್ ವಾಚ್ ಮನ್ಪೊಲಿ ಬಟ್ ಟ್ಯೂಸ್ಡೇ ಬೊಕ್ಕ ಫ್ರೈಡೇ ಮಿಸ್ ಇಜ್ಜಂದೆ ಏನೋ ವ್ಲಾಗ್ ಬರೋಂದಿಪ್ಪುಡು ಬಯ್ಯ 5 ಗಂಟೆಗೆ ಒಂದೊಂಜಿ ಫೇರ್ ಡಿಸಿಷನ್ ಅಂದು ಯಾನೆನ್ನದೆ ಡೈಲಿ ವ್ಲಾಗ್ಸ್ ನಿಕಲೆಗೆ ಆತ ಇಂಟ್ರೆಸ್ಟ್ ಇಜ್ಜಿ ಅಂದು ಎಂಕ್ ಫೀಲ್ ಆವೊಂದುಂಡು ಐಗೋಸ್ಕರ ಒಂಜಿ ವಾರಗ್ ರಡ್ಡು ವೀಡಿಯೋ ತೂಲೆ ನಿಕಲೆ ಖುಷಿ ಅವೇ ಬೊಕ್ಕ ದಾಲೆ ಇಜ್ಜಿ ವಿಶೇಷ ಒಂದೊಂಜಿಕ್ಕೆ ಬಿದ್ದ ತೊಚ್ಪಾವೆ ನಿಕಲೆಗೆ ತುಲೆ ಒಂದು ಮಂಗಳ ದೇವಿದ ಸಂತೆ ಅಲ್ಪದೆ ತೋನಿ 50 ರೂಪೀಸ್ ಒಂಜಿ ಬ್ಲ್ಯಾಕ್ ಮೆಟಲ್ದ ಒಂದು ಬೊಕ್ಕ ತೋಜುಣ ನಿಕಲೆಗೆ ತುಲೆಗೆ ಓಕೆ ಒಂದೊಂಜಿ ಬ್ಲ್ಯಾಕ್ ಮೆಟಲ್ದ ಈಕೆ ಬಿತ್ತ ಬೊಕ್ಕ ಒಂಜಿ ಜುಮ್ಕದ ಲೆಕ್ಕ ಉಂಡು ಬ್ಲ್ಯಾಕ್ ಮೆಟಲ್ದ ಕುದ್ರೋಳಿಡಿಡೀ ನಾಡಿಯೇ ಒಂಜಿಲ ಖುಷಿ ಆಯ್ತು ಅವೇ ಸೇಮ್ ಕೆಬಿತ್ತ ಉಂಡು ಮಂಗಳ ದೇವಿಡ್ಲ ಇಡೀ ನಾಡಿಯೇ ಅಲ್ಪ ಏತು ಉದ್ದಗುಂಡು ಆ್ಯಕ್ಚುಲಿ ಕೆಬಿತ್ತನೆ ಫುಲ್ ಒಂಜಿ ಎಲ್ಲ ಒಂದೆಟ್ಟು ಶಾಪ್ಲಾತ್ ಒಂಜಿ ಮೂವಿಂಗ್ ಒಂಜಿ ಕಡ್ಡಿದಲೆ ಕೊಪ್ಪುನ ಇಟ್ಟು ಸುತ್ತ ಫುಲ್ಲು ಕೆಬಿತ್ತನೆ ಇತ್ತುಂಡು ಐಟಿಡೀ ತೂಯೆ ಒಯ್ಟುಲ ಇಷ್ಟ ಆಯ್ಜಿ ಬೊಕ್ಕ ಒಂಜಿ ಲಾಸ್ಟ್ ಒಂಜಿ ಉದ್ದದ ಶಾಪ್ದ ಲೆಕ್ಕ ಉದ್ದ ಇಜ್ಜಿ ಉಂದುಲ ಇಂಚೆನೆ ಒಂಜಿ ಎದೂರುಡು ಫುಲ್ಲು ದೇವಸ್ಥಾನದ ಅಲ್ಪತ್ತು ದೂರಡು ಒಂಜಿ ಕಡೆ ಉಂತಾದಿತ್ತೇರು ಒಂಜಿ ಕೆಬಿತ್ತ ಹಿಂಗೆ ದೂರಡ್ದು ಒಂಜಿ ಥರ ರೈಸಿ ಲೆಕ್ಕ ಆಡು ಪೋದು ಅವೆನ್ ತೂಯೆ ಖುಷಿ ಆಡು ದೆತ್ತೋನೆ ಬೊಕ್ಕ ಒಂಜಿ ಜುಮ್ಕಲ ಬ್ಲ್ಯಾಕ್ ಮೆಟಲ್ದ ಇಷ್ಟ ಆಡು ದೆತ್ತೆ ನೆಕ್ಲ 50 ರೂಪೀಸ್ ಐಕಿಲ 50 ರೂಪೀಸ್ ಒಂದು ಇದು ಇಂಚ ಪೋನಾಗ ದೇವಸ್ಥಾನಕ್ಕೆ ಪಾಡ್ಗ ಅಂದ ಎನ್ನದು ನೇನು ಇಲ್ಲಾಡು ಯಾನೇ 4-5 ದಿನ ತಿಂಚು ನೇನೆ ಪಾಡೊಂದುಲ್ಲ ಕೆಬಿತ್ತ ಖುಷಿ ಆಡೆಂಕು ಒಂಜಿ ಥರ ಶೋಕ್ ತೋಜುಡು ರೈಸ್ ಒಂದುಂಡು ದೂರಡ್ದು ಬಂದಾಗ ಆಯ್ತು ಅಲ್ಲೇ ಸ್ಟೋನ್ಸ್ ತುಯ್ಯಾರ ಒಂಚೂರು ರೈಸಿನ ಲೆಕ್ಕ ಆಪುಣೆ ಅಲ್ಲೆಲ್ಲ ತುಲೆ ಹಿಂಗೆ ಮಸ್ತ್ ಖುಷಿ ಆಡೊಂದು ಕೆಬಿತ್ತ 50 ರೂಪೀಸ್ದ ಕೆಬಿತ್ತ ಹಿಂಗೆ ಮಸ್ತ್ ಇಷ್ಟ ಅಂಚಿನ ಕೆಬಿತ್ತ ಪೂರ ಓಕೆ ಏನ ವಿಡಿಯೋದ ಟೈಮಿಂಗ್ ಗೊತ್ತಾಣತ್ತೆ ಇನ್ನು ಥರ್ಸ್ಡೇ ಡಿಲೇ ಸೊ ಈ ವಿಡಿಯೋ ಎಲ್ಲೇ ಶುಕ್ರವಾರ ಏನ ಫೇವ್ರೆಟ್ ಡೇ ಬೊಕ್ಕ ಟ್ಯೂಸ್ಡೇ ನಂಗೆ ಒಂಜಿ ಥರ ಚೂರು ಶುಕ್ರವಾರ ಆಯ್ಬೊಕ್ಕ ನೆಕ್ಸ್ಟ್ ಡೇ ಇಷ್ಟ ನಿಕ್ ಅಂದ್ಕೊಂಡ ಟ್ಯೂಸ್ಡೇನ ಫೇವ್ರೆಟ್ ಡೇಗೋಸ್ಕರ ರಡ್ಡು ಟ್ಯೂಸ್ಡೇಲ ರಡ್ಡು ಟ್ಯೂಸ್ಡೇಲ ಫ್ರೈಡೇಲ ವೀಡಿಯೋ ಪಾಡ್ಕ ಅಂದು ಆಣೆಂಕ್ ಸೊ ಮಾತೆಲ್ಲ ಆ ಟೈಮು ಹೆಂಗೋಸ್ಕರ ಅಂದೀಪರು ಟ್ಯೂಸ್ಡೇಲ ಫ್ರೈಡೇಲ ಇನ್ನು ವೀಡಿಯೋಗೋಸ್ಕರ ಅಂದ್ ಕಾತದು ವೀಡಿಯೋಸ್ ತೂಪರು ಅಂದು ಎನ್ನುವೆ ಸೊ ಆತೆ ಈ ವಿಡಿಯೋಡು ಬೆತ್ತದಾದ ವಿಷಯ ಇಜ್ಜಿ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪ್ಲೀಸ್ ಎನ್ನ ವಿಡಿಯೋ ಇಷ್ಟ ಆಡ ಲೈಕ್ ಮನ್ಪುಲೆ ಮಾತೆ ರೆಗ್ಲ ಮರಪಂದೆ ಪ್ಲೀಸ್ ನನ್ನ ವಾರಗ್ ರಡ್ಡೇ ವಿಡಿಯೋ ಬರ್ಪನತ್ತೆ ಅಂಚಾದು ತತ್ತುಂಡ ಮೂಜಿ ಬರುವ ಅದು ತತ್ತುಂಟ ಸೊ ಆ ರಡ್ಡು ವೀಡಿಯೋಸ್ನು ನಿಕುಲ್ ಮರಪಂದೆ ಶೇರ್ ಮನ್ಪುಲೆ ಆಂಡಲ ಒಂಜಿ ಎಲ್ಲಿ ಉಪಕಾರ ಮನ್ಪುಲೆ ಎಂಕು ಸೊ ದ್ಯಾಟ್ಸ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಆಯ್ನಾತು ಬೇಗ ಬಕ್ಕೊಂಜಿ ಕುಸುತ್ತಾಯ್ನ ವಿಡಿಯೋಡು ಟೇಕ್ ಕೇರ್ ಮಾತೆಲ್ಲ